ಸೊ ನಮ್ಮ ಇನ್ನೊಂಜಿ ಸ್ಪೆಷಲ್ ಪರ್ಸನ್ ಮೀಟ್ ಆಗಿರ್ಬೋದಲ್ಲ. ಬಲೆ ಬಲೆ, ಹಾ ಬಲೆ ಬಲೆ. ಬೇರೆ ಮನೀಶ್ ಶೆಟ್ಟಿ ಉಪಿಯರ ನವೀನ ಆರ್ಲ ಬಂದ ಹುಡುಲ್ಲ ದಯನ್ ಬಂಡ ಒಂಜಿ ತುಳು ಆಲ್ಬಮ್ ಸಾಂಗ್ ಶೂಟ್ ಮಾಡ್ತೊಂದಿಲ್ಲ. ವೀಕ್ಷಕರೇ, ಇವರು ಪೆಗ್ ಹಾಕ್ಲಿಕ್ಕೆ ಕರೆಯುತ್ತಿದ್ದಾರೆ, ನಾವು ಹೋಗುದಿಲ್ಲ. ಆಂಟಿ ಹೀರೋಯಿನ್ ಮೇಲೆ. ಏ ಆರೆಣ್ಣ ಜೋಸ್ತಿ ಆರೆಣ್ಣ ಮೀನ್ ಮಾಡೋಡು ಎನ್ನ ಇಲ್ಲ ಅಲ್ವಾ. Thank you, thank you. Hey guys, ನಮಸ್ಕಾರ. ಎಂಚೋಲರ್ ಮಾತಿರಲ್ಲ, welcome to my new pictures YouTube channel. So ನಮ್ಮ ಇನ್ನೊಂಜಿ ಸ್ಪೆಷಲ್ ಪರ್ಸನ್ ಮೀಟ್ ಆಗಿರ್ಬೋದಲ್ಲ, ಜವನ್ ಇರ್ತಲ್ಲ, ಇರ್ಬೋದಲ್ಲ. ದೂರ ಮ್ಯಾ ದೂರ ಅಲ್ಪ ಗೊಬ್ಬಿಯರೆ ಏನಲ್ಪ ಇಲ್ಲಡೆ ಮೀತಡೆ ನಾಳೆ ಜನನ. ಹ್ಮ್ ಸರಿ, ಊರ್ದ ಒಂಜಿ ವೈಬುದಲ್ಲೇ ಊರುಡು ಜೋ ಜವನೀರು ಅವೇನ ಅಣ್ಣನ ಜೋಕು ಉಬ್ಬಿಯರು ಒಂದುಲ್ಲೇರು. ದೂರ ಹೋಗ್ನ ದೂರ ಪೂರ ಕಾತ ಒಂದುಲ್ಲೇರು. ಹಾ ದೂರ ಏನಿಂಚಿಗೆ ಬರಪಾಡಿ ಊಟ. ಹಾ ಒಂದೇ ಬರ್ಬೇಡ. ಬಲೆ ಬಲೆ ಬಲೆ, ಹಾ ಬಲೆ ಬಲೆ. ಬರುವ ತಡೆ. ಇದೆಂತ ಇದೆಂತ ಇದೆಂತ? ಅದು ಗ್ಲಾಸ್ ಇಳಿಸೋದಕ್ಕೆ. ಏನ್ ಕೊಡ ಬರಲಿ ಅದ ರಿಕ್ಷಾ. ಹಾ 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 ಸರಿ. ಐದು ಜನಕ್ಕೂ ಬರೆಯೋದು ಬಂಗ ರಿಕ್ಷಡಿ. ಬರಲಿ ಬರಲಿ. ನಿಂಗಳ ರೆಕಾರ್ಡಿಂಗ್ ಒಂದು, ನಿಂಗಳ ರೆಕಾರ್ಡಿಂಗ್ ಒಂದು. ಅತ್ತ ಜವನಿ ಜವನಿ ಒಂದು ರೆಕಾರ್ಡ್ ತುಕ್ಕ. ಮುಂದಿನ ಮಕ್ಕಳೇ, ಮುಂದಿನ ಜನ ಅದು ಜೋಕ್ಲು. ಒಂದು ನಿಮಿಷ. ಅದು ಬ್ಯಾಕ್. ಹಾಂ ಹಾಂ ಬರಲಿ. ಬ್ಯಾಗ್. ಅವೇನ ಏನ ಏನ ಸರಿ. ಹಾಂ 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 ಕ್ಲಿಯರ್ ಅದ ಫ್ರೆಂಡ್ಸ್. ನಮ್ಮ ಇಲ್ಲಲ್ದ ಮುಂಟದ ಹಬ್ಬನಕ್ಲು ಊರ ಪೊಣ್ಣು ನೆಟಿವ್ಲೇರು ಒಲ್ಲ ಆವದಿಜ್ಜಿ ಮದಿಮೆ ಅವಳು. ಸೊ ದಾದ ಬಣ್ಣ ಪಂಡ, ಹಾ ಎನ್ನ ಫ್ರೆಂಡ್ ಶಿವಪ್ರಸಾದ್ ಒಂದು ಓಕೆ ಗೆಜ್ಜೆಗಿರಿದ್ದಾರೆ. ಆರ್ನ ಫ್ರೆಂಡ್ ನಮ್ಮ ಮನೀಶ್ ಉಲ್ಲಿರದ, ಕಾಮಿಡಿ ಸ್ಟಾರ್ ಕುಡ್ಲಡೆ ಬಾರಿ ಹಿಟ್ ಆವೊಂದುಲ್ಲೆರ್. ಸೊ ಅಕ್ಲು ಮೂಲೋಲ ಶೂಟಿಂಗ್ ಮಲ್ತೊಂದುಲ್ಲೆರ್ಗೆ ಪುತ್ತೂರು ನಿಯರ್ ಬೈ. ಸೊ ಅಂಚ ಕಾಲ್ ಮಲ್ದಿತ್ತೀರಿ ನಿಮ್ಮ ಮಾರ್ನಿಂಗ್. ಎಂದಲ್ಲ ಲಾಗ್ ಮಲ್ಪೆಡಿ ಜನ ಬಣ್ಣ ಕೋಡೆ ಬಣ್ಣಗ ಲಾಗ್ ಮಲ್ತೊಂದು ಬತ್ತೆ ಬೆಂಗಳೂರು ಬಣ್ಣಗ ಬೈಕ್ ಬಣ್ಣಗ. ಸೊ ಮೆಮೊರಿ ಪೂರ ಫುಲ್ ಆದನು. ಸೊ ಇದೊಂದು ಎನ್ನ ಗೋಪ್ರೋದ ಮೆಮೊರಿ ಚೂರು ಫುಲ್ ಖಾಲಿ ಉಂಡು. ಅಂಚೆ 360 ಪಾರ್ದ್ ಹೈಟ್ ಮಲ್ತೊಂದುಲ್ಲೆ. ಎನ್ನ ಲ್ಯಾಪ್ಟಾಪ್ ಪೂರ ಪೂರ ಐಟಮ್ಸ್ ಪೂರ ಬೆಂಗಳೂರು ಇದು ಬರ್ತದೆ. ಫುಲ್ ಲೋಡ್ ಇತ್ತು ಗಾಡಿಡ್ ಬೈಕ್ಡ್ ಪಟಾಕಿ ಪೂರ ಬದಾದಿತ್ತು. ಸೊ ಅಂಚ ಸೊ ಇತ್ತೆ ನಮ್ಮಗ್ಲೇ ಮೀಟ್ ಅವರ ಬಂದಿಲ್ಲ. ಸೊ ಅವಳು ದಿಕ್ಬೇನಿಗ್ಲೆ ಓಕೆ. ಏನ ಲೊಕೇಶನ್ ಏನಿತ್ತು ಎಕ್ಸಾಕ್ಟ್? ಏನ ಲೊಕೇಶನ್ ಉಲ್ಲ? ಅಂದ್ ಅಲ್ಪಾರ್ದು ದುಂಬಾರಡು ಪಿರ ನನಂಜಿ ಲೊಕೇಶನ್ ಶಿಫ್ಟ್ ಅಂತ ಎಂಕ್ಲ. ನಂಚೂರು ಕರ್ಬಿಡುವರ? ಕರ್ಬುಡೆ ಕರ್ಬುಡೆ ಇತ್ತೇರಿಗೆ. ಓಕೆ ಓಕೆ ಸರ್. ಸರಿ. Your destination is on the right. Guys, ಬಲಿ ಮುಲ್ಪನೆ ಅವಲ್ಲ ಉಲ್ಲೇರಿಗೆ ಮೋಸ್ಟ್ಲಿ ಎಂದು ಪೂರ ಓಪನ್ ಪ್ಲೇಸ್ ಮುಲ್ಲೆ ಒಲ್ಲೆ. ಹಾಂ ಓಕೆ, ಗಾಡಿ ಪೂರ ಉಲ್ಲ ಅವರು ಮಸ್ತ್ ಕ್ಲೀನ್ ಎನ್ನ ಪ್ರಕಾರ. ದೆಪ್ಪರಿಜ್ಜಿ ಇಂಚಿನ 12 ರೂಮ್ ಉಂಡು ಓಪನ್ ಪಾಡು ಕಾಲೇಜ್ ಓಪನ್ ಓಪನ್ ಪಾಡು ಕಾಲೇಜ್ ಓಪನ್. Control control. ಓ ದೇವರೇ! खत्म, bye bye, tata, good bye, गया। चीटिंग करता है तू, चीटिंग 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 करता है तू। ಮನ್ಸರೆ ಬಲ್ಲೆ ಬಲ್ಲೆ. ಆಗೋದಿಲ್ಲ ಜೀವ. ಮನುಷ್ಯ ರೇಸ ಮ್ಯಾನ್ ಒಂದು ವಿಡಿಯೋ ಪೂರ ಅಣ್ಣ. ಈ ಫೀಲ್ಡ್. ಯಾರು ಸ್ಟಾರ್ಟ್ ಮಾಡ್ತಿದ್ದೆ ತಿಳ್ಕೊಂಡೆ. ಇಂಚ ಲಾಗ್ ಇಂಚ ಸ್ಟಾರ್ಟ್ ಮಾಡ್ತೀನಿ. ಐದು ಸೆಕೆಂಡ್ ವೀಕ್ ನಾ ಸ್ಟಾರ್ಟ್ ಮಾಡ್ತೀನಿ ಕಂಟೆಂಟ್ ವೀಡಿಯೋಕ್ಕೆಲ್ಲ. ಜಸ್ಟ್ ಇಂಚ ಟಿಕ್ ಟಾಕ್ ಇತ್ತು ನಾತೆ. ಕಾಮಿಡಿ. ಸ್ಟಾರ್ಟ್ ಮಾಡ್ತೀನಿ. ಅವರ ಅಕೌಂಟ್ ಪೋಯಿನ ಟಿಕ್ ಟಾಕ್ ಅಕೌಂಟ್ಸ್ ಕೂಡ. ಅಲ್ಪ ಓಣಿ ಬೊಕ ರೀಲ್ಸ್ ಇತ್ತೆ ನಮಕ್ ಎಡ್ಡೆ ಉಂಡು ಪಂಡ ಇತ್ತೆ ಮತ್ತೆ ನೆಟ್ ಪಾಡಿ ಅಂಡಲ ನೆಟ್ ವ್ಯೂಸ್ ಆಪುಂಡು. ಇತ್ತೆ ಈರ್ನ ಒಂದಾತಿಜೆ ಯೂಟ್ಯೂಬ್ ಚಾನಲ್ ಆತಿದೆ. ಏನು ಇಂಚು ಒಂಜಿ ಎರಡು ಎರಡು ಮೂರು ತಿಂಗಳು. ಮನುಷ್ಯರ. ವೀಕ್ಷಕರೇ, ಇವರು ಪೆಗ್ ಹಾಕ್ಲಿಕ್ಕೆ ಕರೆಯುತ್ತಿದ್ದಾರೆ. ನಾವು ಹೋಗುದಿಲ್ಲ. ನನಗೆ ಪೆಗ್ ಹಾಕಿದ್ರೆ ಕಣ್ಣು ಕಾಣುದಿಲ್ಲ. ಅದೇ ಏರು ಕಣ್ಣ ಗ್ಲಾಸ್ ದಾಯ ಪಾಟ್ನೆ. ಅದು ತುಂಬು. भाई, मजा आया। ತುಂಬ ಏನು ಕೋಡೆ ಕತ್ತಲೆಗೆ ಬರ್ನ ಗೊತ್ತಾ ಬಿರಿತಿಜಿ. ಕಣ್ಣು ಕಾಣುದಿಲ್ಲ ಎನ್ನ. ಒಂಜಿ ಬಾರಿ ಬಲ್ಲ ಕಾಡು ಕಾಡು ಅಲ್ಪ ಒಂಜಿ ಲವರ್ಸ್ ಅಲ್ಪ ಒಂದು ಉಪ್ಪೇರು ಒಂಜಿ ಮರ ತಡಿಟ್ಟು ಬತ್ತು ಕುಳ್ಳುವೆ. ಆ ಮರತ ಬುದ್ದಾರ್ಲ ಆ ಲವರ್ ಗೊತ್ತಿತ್ತು. ಕಮೆಂಟ್ ಬಾಕ್ಸ್ ಅಲ್ಲಿ ಹಾಕಿ ಕೆಳಗೆ. ಜನ ಲವರ್ಸ್ ಬಂಡ ಆನ್ಲ ಪುಲ್ಲ ಗೊತ್ತಾಗ ನಿಗ್ಲಿ. ಆ ಮರತ ಬದಲು ಕನ್ನಡ ಉಂಡ ತುಳುಟುಂಡ? ಅವು ಕನ್ನಡ ಲವೇ ಅನ್ಪಿನ್, ತುಳುಟ್ ಲವೇ ಅನ್ಪಿನ್. ನೀಲಗಿರಿ ನೀಲಗಿರಿ. ಹಬ್ಬ. ನೀಲಲಾಗಿ. ಅದೇವ ನಮ್ಮ ಜೊತೆ ಕಪ್ಪಿಪುಡು ಯೂಸ್ ಮಲ್ಪನ ಕೆಂಪಾಪುಂಡು, ಇದಕ್ಕೆ ನಾ ಬೋಲ್ದಾಪುನು. ಡ್ರೆಸ್ ಓಕೆ. ಪಲ್ಲೆ ಆಯ್ತಾ? ಅವಿ. ಓ. ಅವು ಆಯ್ತಾ? ಅವು ಆಯ್ತಾ? ಎತ್ತನ ಕಪ್ಪು ఇప్పుడు. ಜೊತೆ ಕಪ್ಪಿಪುಡು ಯೂಸ್ ಮಲ್ಪನ ಕೆಂಪಾಪುಂಡು, ಹೋಯ್ತು ದಕ್ಕನ ಬೋಲ್ದಾಪುನು. ನೀರೇ ಬನ್ನಿ. ಗೊತ್ತುಂಟೆ ಸರ್, ಗೊತ್ತುಂಟೆ ಸರ್. ನಾವು ತಗೊಳ್ಬೇಕಾದ್ರೆ ಬ್ಲ್ಯಾಕ್ ಇರುತ್ತೆ, ಯೂಸ್ ಮಾಡಬೇಕಾದ್ರೆ ರೆಡ್ ಆಗುತ್ತೆ, ವೈಟ್ ಬಿಸಾಡುವಾಗ ವೈಟ್ ಆಗುತ್ತೆ. ದಾದನ ಮರ ನೀರೇ ಬರ. ಮಜ್ಜಿ ಚಾರ್ಕೋಲ್. ಎತ್ತನ ಕಪ್ಪು ಇಟ್ಕೊಂಡು. ಯೂಸ್ ಮಲ್ಪನಾಗ ಕೆಂಪಾಪುಜೆ ಗೆಂಡ ಹೋಯ್ ದಕ್ಕನಾಗ ಬೂದಿ ಬೂದಾಪುಜೆ. ಒಂದು ಅಂಜನೆಗೆ ಎತ್ತದ ಅಂಜನೆ ದಕ್ಕದ. ಅಂಚೆ ಮರಲ ಅಯ್ಯೋ ಸಾರು ತಿಗಲ್ಲ. ವೀಕ್ಷಕರೇ, ಬರ್ತೇನೆ. ನಂಗೆ ಈಗ ಮಲಗಿಕೊಂಡು ಅಲ್ಲಿ ಹೋಗಿ. ಹೋದ್ವಲೆ ಹೋದ್ವಲೆ. ವ್ಲಾಗ್ ಮೇಲೆ ಪ್ರಾಮಿಸ್ ಹಾಕಿ ಹೇಳ್ತಿದ್ದೀನಿ ನೋಡಿ ವೀಕ್ಷಕರೇ. ನಾನು ಇವತ್ತು ಇದು ತರಲಿಲ್ಲ ಅಂತ ಹೇಳಿದ್ದಾರೆ. ಅದು ಬೈಕ್ ಇದು ಬಂಡ. ಆ ಹೋಯ್ತು. ಇದು ಬಂಡ. ಯಾರ ಬೈಕ್ ಕಂದಿಜಿ ಬರೋದಿಲ್ಲ. ಯಾನ್ ಬೀಚ್ ರೋಡ್ ಮಟ್ಟ ಬೈಕ್ ಅಂತೆ. ಒಂಚೂರು ಚೈನ್ ಟಕ ಟಕ ಅಂತ ಸೌಂಡ್ ಬರ್ತಾರೆ. ಈಗ ಒಂಚೂರು ಎದುರು ಅಂತಿತ್ತೆ. ಒಲ್ಪ ಪ್ಲೇಸ್ ಗೊತ್ತಿಜ್ಜಿ. ನಾನು ಬಸ್ತಾರ ಒಲ್ಪ ಅಂತ ಇರೋದಿಲ್ಲ ಗೊತ್ತಿಜ್ಜಿ. ಬೇರೆ ಒಂಜಿ ಬಲ್ಲೆ ಬೇರೆ. The host Manish Shetty ಉಪ್ಪೇರ. ಮಾತ್ರ ನಿಂಗ್ಲ ಒಂಜಿ ಎಕ್ಸ್ಪೀರಿಯನ್ಸ್ ಎಂಜ ಉಂಡು ಪನ್ಲೆ ನಿಂಗ್ಲ. ಎಂಕ್ ಬೊಡ್ಡಿ, ನಾವು ಡ್ರೆಸ್ ಚೇಂಜ್. ಬೊಡ್ಡಿ. ಈ ಬೊಡ್ಡಿ ಉಂಟು. Yes. ನಾವಿವತ್ತು ಆರ್ನ ಪದವಿನಲ್ಲಿ ಇದ್ದೇವೆ. ಸಾರಿ, ಕನ್ನಡ ನೀವು. ಪದವಿನಲ್ಲಿ ಇದ್ದೇವೆ. ಪದವು ತುಳು. ತುಳು ತುಳು. ನಮ್ಮ ಇನ್ನು ಆರ್ಲ ಪದ ಉಡಿಲ್ಲ. ದಯನ್ ಪಂಡ ಒಂಜಿ ತುಳು ಆಲ್ಬಮ್ ಸಾಂಗ್ ಶೂಟ್ ಮಲ್ತೊಂದುಲ್ಲ. ಬಾರಿ ಶೋಕ್ತ ಲೊಕೇಶನ್ ಈತ್ ಜನ ಟೀಮ್ ಮೆಂಬರ್ಸ್ ಪೂರ ಸೇರ್ದ ಅಂಚೆ ಈತ್ ಪಾತೆರ ಉಂಡೆ ನಾನು ಹಾಕಿ ಪಾತೆರ. ಎಂಕಲೊಂಜಿ ಟೀಮ್ ಇಲ್ಲ ಪುದರ್ ದಾದ ದೀತಿಜಿ. ಪ್ರಾಜೆಕ್ಟ್ಗೆ ಗ್ರೂಪ್. ಆಕಲ ಗ್ರೂಪ್ ತೋದ ಪ್ರಾಜೆಕ್ಟ್ ದೀತೆರ್ ವಾಟ್ಸಪ್. ಯಾನ್ ದೇವರಾಜ ಇಟ್ಟಿಜ್ಜಿ. ಅವು ಎಂಕ್ಲೊಂಜಿ ಇತ್ತೆ ಒಂಜಿ ಪ್ಲೇಸ್ ಆರ್ಲಪದ ಒಂಜಿ ಪ್ಲೇಸ್ ಬೈದ. ಮತ್ತೆ ಟೀಮ್ ಉಲ್ಲೇರ್. ಎಂಕ್ ಕೆಲವರ ಪುದರ್ ಗೊತ್ತಿಜ್ಜಿ. ಮಾತ ಅಣ್ಣನಕುಲು, ಅಕ್ಕನಕುಲು. ಅಪ್ಪನ ಆಂಟಿ ಹೀರೋಯಿನ್ ಮೇಲೆ ಬೊಕ್ಕ ಕುಮಾರ್ ವಿಟ್ಲ ಒಲ್ಪ ಎಂಕಲ್ಲ ಹೀರೋ ಇದ್ದಾರೆ. ನಮ್ಮ D F P ಬೂಚಿಯಲ್ಲಿ ತೆಗೆದು ಫೋಟೋ. ಅವರ ಜೊತೆ ಅಸಿಸ್ಟೆಂಟ್ ಬಂದಿದ್ದಾರೆ. ಹಾಯ್ ಹಾಯ್ ಮಾಡು, ಹಾಯ್. ಚೋಟಾ ಅಸಿಸ್ಟೆಂಟ್. ಚೋಟಾ ಭೀಮ್ ಎಲ್ಲ ನೋಡ್ತಾನೆ. ಮತ್ತೆ ಡೈರೆಕ್ಟ್ ಡೈರೆಕ್ಟರ್ ಇದ್ದಾರೆ ನೋಡಿ. ಅಚಲ್ ವಿಟ್ಲ. ಇವರದ್ದು ಇವತ್ತು ಹಳದಿ ಡ್ರೆಸ್, ಹಳದಿ. ಮತ್ತೆ ನಮ್ಮ ಕನ್ನಡ, ಕನ್ನಡವೇ ಸತ್ಯ, ಕನ್ನಡವೇ ನಿತ್ಯ. ಭಲೆ ಅಣ್ಣ. ಕಾಂತಾರದ ಹೀರೋ ರೆಕಾರ್ಡ್. ಮತ್ತೆ ಒಂಚೂರು ಬೈಕ್ ಬಂದ್ ಮಾಡ್ದಿದ್ದೀರಿ. ಭಲೆ ಆಯ್ತು. ಬೊಕ್ಕ ಮೊಕಲ್ಲ ಬೋಲು ಬೋಲ ಬದಾರೆ. ಹೀರೋಯಿನ್ ಅಪುಣ್ಯ ಬಂದು ತೆಲ್ಪುರಿ ಸರ್, ಬನ್ನಿ ಸರ್. ಎಂಗಲ ಬ್ಯಾಂಗ್ಳೂರಿಂದ ಬಂದಿದ್ದಾರೆ ನಮ್ಮ ಜೊತೆಗೆ. ಟೀಮ್ ಜೊತೆ ಜಾಯ್ನ್ ಆಗಿ ತುಳು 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 ಕನ್ನಡ. ಪ್ರಶಾಂತ್ ನಮ್ಮೊಟ್ಟಿಗೂ ದೂರದ ಊರು ಬ್ಯಾಂಗ್ಳೂರ್ದು ಬೈದೇರು ಪ್ರಶಾಂತ್ ಬಂದು ಮಸ್ತ್ ಎಂಗ್ಲಿಗೆ ಸಪೋರ್ಟ್ ಮತ್ತು ಸುಮಾರು ಫಟ ದೇತಾರೆ. ಎಂಕಲ್ಲ ಪೂರ ಶ್ವಾಸ ಆಯ್ತಾನೆ. ಬಲೆ ಯಾಕಂದ್ರೆ ಕಾಂತಾರದ ಬೈಕ್ ಇರುತ್ತೆ, ಬೈಕ್ ಓನರ್ ಬೇರೆ. ಮಾತ್ರ ಯಾನ ಗೇರ್ ಒಂಚೂರು ಅಂಚಿಂಚಿ ಪಾಡ್ಯ ಮನೆ. ಮೋಸ್ಟ್ಲಿ ಆ ಕಾಂತಾರದ ಬೈಕ್ ಏನು ದೇಯ್ದ್ಯಾ ಅಂದ್ ವಿಡಿಯೋ. ಕಾಂತಾರದ ಬೈಕ್ ಬೈಕ್. ಅವೇನಾ? ಏ ಆರೇನ ಜೋಸ್ತಿ, ಆರೇನ್ ಮೈನ್ ಬರೋಡು ಎನ್ನ ಇಲ್ಲ ಅಲ್ವಾ ದಾರ. ಕ್ಯಾಮರಾ ಪತ್ತೊಂದಿನ ಜೋಸ್ತಿ. ಮೇಕಪ್ ನಾನು ನೆನ್ಸ ಗೊತ್ತು ನೆನ್ಸ. ಇದ್ಯಾಗ ಗಜಿ ಬಿಜಿ ಮಲ್ಕೊಂಡು ಎಂಕ್ಲು ಮೆತ್ತಾರು ಒಂದು ಕೊಡೆ ಬತ್ತನಾರು. ಆ ಕೊಡೆ ಬತ್ತನಾತೆ ಎಂಕಲ್ಲ ಅಣ್ಣೆ ಎಂಕಲೊಂಜಿ singer singer. Singer, ಅದ್ಭುತವೇನಂಚಿನ ಗಾಯಕಿಯರು ಮೇರು. ನನ್ನ ದುಂಬಗ್ ಒಲ್ಲ ಸರಿಗಮಪ್ಪ ಆತು. ನನ್ನ ದುಂಬಗ್ ಸೆಲೆಕ್ಟ್ ಆಪೇರು. ಅರಂಜೆ ಅದ್ಭುತ ಪಯಣ ಇಂಚೆನೆ ಪೋದಿಪ್ಪಡು ಸಿಂಗರ್ದ. Thank you ಆನದ ಮಾತಿರಲ್ಲ ಖುಷಿ ಎನ್ನ. ಬೇರೆ ಮನೀಶ್ ಶೆಟ್ಟಿ ಉಪಿಯರ ಅಂಚ ಅವು ಕರೆಕ್ಟ್ ಎಂಕ್ಲೆಗೆ ಮಗುರುಜಿ ಉಪ್ಪಿರ ಬಂಡ ಉಪ್ಪಿರ. ಉಪ್ಪಲ ಏರಿ. ಉಪ್ಪಲತ್ತಿ ಅಂಚ ಖ್ಯಾತ ಕಲಾವಿದೆ. ಅವೇತು TV channel reality ಶೋಡು ಪೂರ ಮೆನ್ಕದು ಒಂಜಾತ ಜನ್ನತ ತೆಲಿಕೆನ ಮೆನ್ಕಾಂಚಿನ ಅದ್ಭುತ ಕಲಾ ಚತುರೆ. ಅಂಚನೆ ನಮ್ಮ ಒಂಜಾತ ಸಿನಿಮಾಡ್ ತುಳು ಸಿನಿಮಾಡ್ ಪೂರ ನಟನೆ ಮಂತೊಂದುಲ್ಲೇರಿ. ಅದಂಜಿ ಮಿಸ್ಟರ್ ಮದಿಮೆ. ಮಿಸ್ಟರ್ ಜನವರಿ 5 ತಾರೀಕು. ಪ್ಲೀಸ್ ಏರ್ ಮತ್ತೆ ಸರ್ ಒಂಜಿ ಸಬ್ಸ್ಕ್ರೈಬ್ ಉಲ್ಲಾರ. ಒಂಜಿ 5 ತಾರೀಕು ದಾನಿ ಒಂಜಿ ಪಾಪದ ಮಲ್ದಿನ ಒಂಜಿ picture theatre release ಆಪುಂಡು. ತುಳುನಾಡು ಒರ್ಮೆ ರಿಲೀಸ್ ಆಪುಂಡು. ಮಿಸ್ಟರ್ ಮತಿಮಾಯೆ, ಮಿಸ್ಟರ್ ಮತಿಮಾಯೆ, ಮಿಸ್ಟರ್ ಮತಿಮಾಯೆ. ಪಾಪದಕುಲು ಇಲ್ಲಾಡ್ ಮಲ್ದಿನ ಒಂಜಿ ಕವರ್ ಒಂಜಿ ದಿಯರೆ ಉಂಡು ಪಂಡ ಟಿಕೆಟ್ ದ ರೂಪಡ್ ಮಾತೆರ್ಲ ಒಂಜಿ ತೂದು ಸಪೋರ್ಟ್ ಮಲ್ಪಲೆ. ಜೈ ತುಳುನಾಡು. ಅಂಚ ಅದು ಮಾತಿರ್ಲ. ಅಂಚನೆ ನಮ್ಮೊಂಜಿ ಆಲ್ಬಮ್ ಸಾಂಗ್ ಲ ಬರೊಂದುಂಡು, ಶೂಟ್ ಆವೊಂದುಂಡು. ಅಂಚ ಅದು ಐಟು ಕಾಮಿಡಿ ಧಮಾಕಡ ಮೇರುಲ್ಲೇರು ದಾದಪುರ ಮರಳು ಕಟ್ಟವ್ರೇನು ತೂಕ. ಬೊಕ್ಕ ನಿಖಿಲ ಮಾತಿರ್ನ ಸಾಕಾರ ಇಪ್ಪಡು. ಬೊಕ್ಕ you pictures YouTube channel ಆಯ್ನಾತ್ ತೂವೊಂದಿಪ್ಪಲೆ. ಬೇತೆ ಬೇತೆ ಕಂಟೆಂಟ್ ಪೂರ ಪಾಡೊಂದಿಪ್ಪೇರು. ಅಂಚನೆ ನಮಕ್ಲ ಸಪೋರ್ಟ್ ಮನ್ಪ್ಲೆ. ಅಂಚನೆ you pictures subscribe ಮನ್ಪ್ಲೆ, ಗಂಟೆ ಹಾಕ್ಲೆ, ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಓಕೆಂಜಿನ. All the best for thank you, thank you ಮಾತಾಡಕ್ಲ. Thank you. Okay. Thank you. ಏ ನಾರಾಯಣ ಒಂಜಿ ದಿನ ಮೀಟ್ ಆಯ್ನಿ. ಆರೆ ಈತ ಊರ ಮಲ್ದಿನಿ ಹೆಂಗ್ ಗೊತ್ತಿಜ್ಜಾಡು ಲೀಡರ್ಶಿಪ್ ಉಂಡಾರಡ. Thanks to ನಮ್ಮ ಶಿವಪ್ರಸಾದ್ ಪುತ್ತೂರು ದಾದೆತ್ತಲ್ನ. ಅಂದಂದು. ಚಪ್ಪಾಳೆ ಚಪ್ಪಾಳೆ. ಕೋರಿದ ನಿಮಗೆಲ್ಲ ಸಾವಿರ ಸಾವಿರ ಚಪ್ಪಾಳೆ. ನಾಡಿನ ಕೀರ್ತಿಯ ಬೆಳಗಿಸಿದ ನಿಮಗಿದು ಹೆಮ್ಮೆಯ ಚಪ್ಪಾಳೆ. ಚಪ್ಪಾಳೆ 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 ಚಪ್ಪಾಳೆ. ಸೊ ಗೈಸ್, ತೂಯರದೆ ನಮ್ಮೈತೆ ಎಕ್ಸಾಕ್ಟ್ ಆಯ್ತು ಆರ್ಲ ಪದವು. ಪುತ್ತೂರು ನಿಯರ್ ಬೈ ಯಾರ್ಲ ಪದ ಬಿಟ್ಟಲ್ಲ ಗೆಜ್ಜೆಗಿರಿಟ್ ಆ ಶಿವಪ್ರಸಾದ್ ಇರುಳ್ಳ ತಾರ್ನ ಇಲ್ಲ ಅಂತ ಕೈತಾವಲ್ಲ. ಸೊ ನಿನ್ನ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಈ ಶೂಟಿಂಗ್ ಬೊಕ್ಕ ಮುಕ್ಲೆಟ್ ಪೂರ ಸೇರ್ನು. ಮಸ್ತ್ ಜನ ಉಂಡು, ಯಾನ್ ತೂತೆ ಇಜ್ಜೆಂಡ್ ಮುಕ್ಲನ್ ಪೂರ. ಬಟ್ ವೀಡಿಯೋ ಪೂರ ತಗೊಂಡಿತ್ತೆ. ಎಂ ಸಿ ದಾರ್ ವರಿ, ಬೊಕ್ಕ ಕಾಮಿಡಿ ಸ್ಟಾರ್ ವರಿ, ಬೊಕ್ಕ ಶಿವಪ್ರಸಾದ್ ಪಂಡೆ ಆಲ್ರೆಡಿ. ಸೊ ಮುಕ್ಲೆ ಪೂರ ಯಾನ್ ತೂತಿಜಿ, ಫಸ್ಟ್ ಟೈಮ್ ತೂಪುಣ. ಗುಡ್ ಎಕ್ಸ್ಪೀರಿಯನ್ಸ್. ಸೊ ಭಾರಿ ಖುಷಿ ಆಂಡ್. ಮನೀಶ್ ಶಿವಪ್ರಸಾದರ, ಬೊಕ್ಕ ಒಂಜಿ ರಡ್ಡ್ ಮೂಜಿ ಜನ ಪುದರ್ ಮರತ್ ಮೋಲು. ಭಾರಿ ಪೊರ್ಲುಡು ಬಾತಿರ್ಬೇಕು. ಒಂಜಿ ಚೂರು ಮಲ್ಲಸ್ತಿಗೆ ಇಜ್ಜಿ. ಯಾನಿಗೆ ಮಲ್ತೇನೆ ಮಕ್ಕಳು ಪೂರ ಮಲ್ಲ ರೀಚ್ ಆಯ್ನಕ್ಲದ. ಸೊ ನಮ್ಮಡು ಪೂರ ಪಾತಿರ್ಬೇರ ಅಂಚೆ ಇಂಚ ಅಂತೆ. ಬಟ್ ಅಂಚಿನ ದಾಲ ಹೆಜ್ಜಿ ಏರ್ ಬತ್ತು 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 ಪಾತಿರ್ಲೆ ಮುಕ್ಲೇಡ. ಭಾರಿ ಖುಷಿ ಖುಷಿಡ್ ಪಾತಿರ್ಬೇರು. ಒಂಜಿ ಚೂರು ಮಲ್ಲಸ್ತಿಗೆ ಇಜ್ಜಿ. ಯಾನ್ ಒಂಜಿ ಅಂಚ, ಯಾನ್ ಒಂಜಿ ಇಂಚ, ಅಂಚಿನ ಒಂಜಿ ಮಲ್ಲಸ್ತಿಗೆ ಇಜ್ಜಿ. ಸೂಪರ್ ಬ್ರೋ, ಆಸಮ್. ನಿಕ್ಲು ಪೂರ ಭಾರಿ ಪೊರ್ಲುದ ಒಂಜಿ ವಿಡಿಯೋ ಶೂಟಿಂಗ್ ಆವೊಂದುಂಡು. ಭಾರಿ ಪೊರ್ಲುಟ ಆವೊಂದುಂಡು. ಎನ್ನ ಎನ್ನ ಹಾರ್ಟ್ ಇರ್ತ ನಿಕ್ಲೆ ಪೂರ ಒಂಜಿ ವಿಶಸ್ ಮಲ್ತೊಂದುಲ್ಲೆ. ಎಡ್ಡೆ ರೀಚ್ ಆವಡ್, ಎಡ್ಡೆ ಜನಕ್ಲೆ ರೀಚ್ ಆವಡ್. ನಾನಾತ್ ನಿಕ್ಲೆ ಒಂಚೂರು ಕ್ರಿಯೇಟಿವಿಟಿ ಪೂರ ನಿಕ್ಲ ಮೈಂಡ್ ಬರಾಡ್. ನಮ್ಮ ದೈವ ದೇವೇರ್ ನಂಗಳ ಆಶೀರ್ವಾದ ನಿಕ್ಲ ಮಿತ್ತ್ ಏಪೊಗ್ಲ ಇಪ್ಪಡ್ ಪ್ರಾರ್ಥಿಸೋಂತೆ. ಅಂಚನೆ ಗೈಸ್, ಫಸ್ಟ್ ಟೈಮ್ ಎನ್ನ ಈ ಮೀಟಪ್ ವ್ಲಾಗ್, ಓಕೆ. ಯಾನ್ ವ್ಲಾಗ್ ಮಲ್ತು ದಯವಂಡ ಒಂಚೂರು ಶೈ ಆಂಡ್. ದಯವಂಡ ಅಕ್ಲೆ ಇಂಚ ರಿಯಾಕ್ಟ್ ಮಲ್ಪೇರು ಎಂಕ್ ಗೊತ್ತಿಜ್ಜಾಂಡ್. ಸೊ ಅಕ್ಲ ರಿಯಾಕ್ಷನ್ ದಾಲ ಇಜ್ಜಾಂಡ್. ಓಪನ್ ಆದ್ ಪಾತಿ ನಿಂಗೆ ಕ್ಲಿಯರ್ ಅದ. ಸೊ ನಾನು ಎಕ್ಸ್ಪೆಕ್ಟೇ ಮಲ್ತಿಜ್ಜಾಂಡ್. So so thankful to them. So ಆತೆ ಪಂಡ್ರೆಪ್ಪ ನಾನೊಂಜಿ ವೀಡಿಯೋ.